ಅಡಿಗೆ ಆಲ್ತೊಂದಿಲ್ಲ ಒಂದು ಬೇಳೆ ಸಾರು ಮಾಡ್ತೊಂದಿಲ್ಲ ನಾಂಡ ಹೆಚ್ಚ ಗಮ್ಮತ್ತಿದ್ದೆ ಅನ್ನೋದು ಫ್ರೆಂಡ್ ನಾಲ್ಕು ಬರ್ತೇನೆ ಒಕ್ಕೆ ನಕ್ಕನ ಮಗಲ್ ಬೈತವಲ್ಲ ಅಂತ ಕೇಕ್ ಕಟ್ಕೊಂಡು ಕೂಡ ವೀಡಿಯೋ ಮಾಡಿದೆ ನಾನಿದ್ದೆ ಹಪ್ಪದಡ್ಡೆ ಮಾಡಿದೆ ಸ್ವಲ್ಪ ಚಾಕು ಅಂತ ಮುಗ್ಗಿನ ತಿಂದಾಡ್ದೆ ಮಕ್ಕ ಪಾಯಸ ಮಾಡಿದೆ ಚೂರು ಮಾಡಿದೆ ಪಾಯಸ ಹಾಲೆ ಮಗಲ್ ಮಲ್ತದ್ದು ಇದು ದೇವಸ್ಥಾನ ಹೋಯಲು ಚೂರು ಸಕ್ಕರೆದ ಪಾಯಸ ಸೇವಿಗೆದ ಮತ್ತೆ ಬೇಳೆ ಸಾರು ಮಾಡ್ಕೊಂಡಲ್ಲ ಮಧ್ಯಾಹ್ನ ಕೇಕ್ ಕಟ್ಟು ಅಕ್ಕ ಏನು ಬಂದ ಮಾಡಿದ್ರೆ ಜಿಂಪುಜಿ ನೇಯ್ತಾರೆ ತಿಂದರೆ ಗೊತ್ತುಜ್ಜಿ ವೆಚ್ಚಿ ಅಲ್ಲ ನಾನೇ ಜಿಜ್ಜಿ ಅಲ್ಲ ಫ್ರೆಂಡ್ ಹಾಕಿ ಮಾಡಿ ಬರ್ತಾ ಇರುವಂಥದ್ದು ಚೂರು ಕಬಾಬ್ ಮಾಡ್ತಾರೆ ನಾಲ್ಕು ಪೂರ ಮಾಡುವ ಕೇಕ್ ಕಟ್ ಮಾಡ್ಕೊಂಡು ಪೂರ ಬಾಯ್ ಯಾನು ಪಂದಿತ್ತೆ ನಾನು ಒಂಜಿ ವೀಡಿಯೋಡು ನಿಕ್ಲೆಗೆ ಯಾನು ಕಾಸು ಬರ್ಪುನ ಪನ್ಪೆ ಪಂಡದ್ದು ಸರಿ ಫ್ರೆಂಡ್ಸ್ ಈ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ ಎಂಡ ಮಾತೆರ್ಲ ಫೋನ್ ಮಾಡ್ದು ಕೂಡ ಕೇಂದ್ರ ಉಂಡು ನಳಿನಿ ಅಕ್ಕಿರೆ ಕಾಸು ಎತ್ತು ಬರ್ಪುಂಡು ಒಂದು ಯಾನ್ ಅಪ್ಪಗಲ್ಲ ಪಂಡೆ ನಿಕುಲು ಕಮೆಂಟ್ ಮಲ್ಪುಲೆ ಎಂಕ್ ಫೋನ್ಡು ಪೂರ ಪನ್ಪುಜಿ ಯಾನ್ ಬಂದು ನಿಕುಲು ಎಂಕ್ ಕಮೆಂಟ್ ಮಲ್ಪುಲೆ ಒವ್ವೆ ಒಂಜಿ ಇತ್ತನ್ಲ ಫೋನ್ಡು ಕೇನೋಡ್ಚಿ ಕಮೆಂಟ್ ಮಲ್ಪುಲೆ ಎಂಕ್ ಯಾನ್ ನಿಕ್ಲೆಗ್ ಪನ್ಪೆ ದಾದ ಎಂಚಿನ ಬಂಡದು ಬೊಕ ಈ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ ಕಾಸು ಎಂಕ್ ಬರ್ಪುಂಡ ದಾದ ಎಂಚಿನ ಏರ್ಪೋರ್ಟ್ ಬೊಕ್ಕ ದಾದ ಬಂದು ಪೂರ ಯಾನ್ ಪನ್ಪೆ ಓಕೆ ಬೊಕ್ಕ ಎನ್ನಿ ಬರ್ತ್ಡೇ ಅನ್ ಪಂಡೆ ಹೆಚ್ಚಾದಲ ಗಮ್ಮತ್ತು ಮಲ್ಪುಜಿ ದಾಯ ಪಂಡ ನೇಯ್ತಾರೆ ಕೊಡ್ತುಂಡಲ್ನ ಅಲೆಗ್ ವೆಜ್ ನಾನ್ ವೆಜ್ ತಿನ್ನಾರೆ ಗೊತ್ತುಜ್ಜಿ ಅಂಚ ಹೆಚ್ಚ ಗಮ್ಮತ್ತಲ್ಲ ಇಜ್ಜಿ ಅಂಚ ಅಯ್ಯಪ್ಪನ ಪೂರ ಯಾನ್ ಪಾಡ್ದೆ ಕುಡೊಂಜಿ ಕೊಯ್ಲಾಗೆ ಯಾನ್ ಪೋದಿತ್ತೆ ಮುರನಿ ಪೂಜೆ ಪೋದಿತ್ತೆ ಐತ ಪೂರ ವೀಡಿಯೋ ಮಲ್ತದು ಅವಲ ಪಾಡ್ವೆ ಮೊಕ್ಕ ವೀಡಿಯೋ ಮಲ್ಪಾರ ಒಂಚೂರು ಒಂದಿಜ್ಜು ಸರಿಜ್ಜಾಂಡಿ ಇಂಕ ಒಂಚೂರು ಅಂಚ ಅದೆಚ್ಚ ವೀಡಿಯೋ ಪೂರ ಪಾಡ್ರೆ ಪೋತುಜ್ಜಿ ನಾನು ಪಾಡ್ವೆ ಐನಾತು ವೀಡಿಯೋ ಮಲ್ತು ಪಾಡ್ವೆ ಪ್ಲೀಸ್ ಮಾತೆರ್ಲ ತೂಲಿ ವೀಡಿಯೋನ ಸಪೋರ್ಟ್ ಮಲ್ಪುಲೆ ಎಂಕೊಂಜಿ ಕಮೆಂಟ್ಲ ಬತ್ತಿತ್ತನು ಕನ್ನಡೋಡು ವೀಡಿಯೋ ಮಲ್ತು ಪಾಡ್ಲೆಂದು ಕನ್ನಡೋಡು ಮಲ್ತದು ಯಾನ್ ಪಾಡ್ಜಿ ಫಸ್ಟಿಗೆ ತುಳುಟುಂದು ಯಾನ್ ಪಾಡ್ದಿತ್ತು ಕೂಡ ಕನ್ನಡೋಡು ಬರ್ಚಿ ತೂಕ ಸಮಯ ಮೀನಿ ಎಪ್ಪಂಡಲ್ಲ ಆಂಡ ಯಾನ್ ಕನ್ನಡೋಡು ವೀಡಿಯೋ ಮಲ್ಪೆ ಆಂಡ ತುಳುವೇರು ನಮ್ಮನ ತುಳ್ಳೇರು ಐಟ್ ಎಂಕ್ ಈತ್ ಸಬ್ಸ್ಕ್ರೈಬರ್ ಮಲ್ದಾರ್ ನಿಕುಲು ಪ್ಲೀಸ್ ಮಾತೆರ್ಲ ವೀಡಿಯೋ ತೂಲೆ ಎಂಕೆ ನಂಬರ ಒಂದು ಇಜ್ಜಂದು ನಾತು ಮೇ ಆಜೆಕ್ ಒಂಜಿ ವರ್ಷ ಆಪುನಿ ಯಾನ್ ಯೂಟ್ಯೂಬ್ ಚಾಲ್ ಮಲ್ತದು ಅಂಚಾದು ಪುನಾಗ 4,000 ಚಿಲ್ಲರೆ ಸಬ್ಸ್ಕ್ರೈಬರ್ ಆತುನಿ ಎಂಕ್ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ದೆರ್ ಅಕ್ಲೆ ಮಸ್ತ್ ಥ್ಯಾಂಕ್ಸ್ ಪನೊಂದುಲ್ಲೆ ಆಂಡ ವೀಡಿಯೋ ತೂಲೆ ವೀಡಿಯೋ ಯಾರ್ಲ ಮಸ್ತ್ ಜನ ತೂವೊಂದಿಜ್ಜಾರು ಒಂಜಿ ಕಾಲು ಗಂಟೆ ಅಂಡಲ್ಲ ಪ್ಲೀಸ್ ವೀಡಿಯೋ ಯಾನ್ ಪಾಡ್ನಿ ತೂಲೆ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲೆಗ್ ಬೊಕ್ಕ ಸರಿ ಮತ್ತೆ ಎನ್ನ ಮಗಲ್ ಮಕರ ಜ್ಯೋತಿ ಪುಟುದುನು ಜನವರಿ 14 ಏಪಲಂಚೆನೆ ಜನವರಿ 14 ಅಲ್ಲಿ ವರ್ಷದ ದಿನ ಬರ್ಪುನೆ ಜನವರಿ 14 ಮಕರ ಜ್ಯೋತಿ ದಾಲ್ ಅಂಚ ಮಾತೆರೆಗೆ ಅಲ್ಲ ಬರ್ತಡೆ ನೆಂಪಿಪ್ಪುಂಡು ಅಂಚ ಅಂಚ ಮಾತೆರ್ಲ ಈ ವಿಡಿಯೋನು ತೂಲೆ ಈ ವಿಡಿಯೋನ ಲಾಸ್ಟ್ ಮುಟ್ಟ ತೂಲೆ ಎನ್ನ ಮಗಲ್ನ ಬರ್ತಡೇದ ಕೇಕ್ ಕಟ್ ಮಲ್ಪುನ ಪೂರ ಪಾಡ್ವೆ ಯಾನ ಬೊಕ್ಕ ಕಾಸು ಬರ್ಪುನ ಎಂಚಿನ ದಾದಂದಲ ಯಾನೈಟ್ ಈ ವಿಡಿಯೋಡು ಪನ್ಪೆ ಈ ವಿಡಿಯೋನು ಲಾಸ್ಟ್ ಮುಟ್ಟ ತೂಲೆ ಬಾಯ್ ಪಾಯಸ ತಿನ್ನೊಂದುಲ್ಲ ಸೂಪರ್ ಆತಂದು ಸೇಮಿಗೆದ ಪಾಯಸ ಬಂಡೆ ಇಷ್ಟ ಇಜ್ಜಿ ಕಡಲೆ ಸಲದ ಪಾಯಸ ಬಂಡ ಮಾತ್ರ ಇಷ್ಟ ಎಡ್ಡೆ ಆಗ್ತದೆ ಕಡಲೆ ಸಲದ ಪಾಯಸ ಅಲ್ಲೇ ಸೇಮಿಗೆದ ಪಾಯಸ ಬಂಡ ಇಷ್ಟ ಐತೆ ಸೇಮಿಗೆದ ಪಾಯಸ ಮಲ್ತೀನಿ ಸೋಕಾತನು ಬೀಜದ ಬೊಂಡು ದ್ರಾಕ್ಷಿ ಇವರ ಪಾರ್ದು ಮಲ್ದನು ಎಡ್ಡೆ ಆತನು
ಲೂಸಿ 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 ತೂ ಒಂದುಳ್ಳು ಲೂಸಿ ಅಂಕಲ್ನ పొట్టెల్లోరు ಬಂಜಿನಾರು ಲೂಸಿ ಅಂಕಲ್ನ ನಿಕ್ಲಿಗೆರೆಲ್ಲ ಕಿನ್ನಿ ಬೋಡ್ನ ಕಮೆಂಟ್ ಮಲ್ಪುಲೆ ಲೂಸಿ ಕಿನ್ನಿ ದೀಪೋಲ್ ನಾನು ನಿಕ್ಲಿಗೆರೆ ಕಾಣ್ಲ ಬೋಡುಂದಂಡ ಕಮೆಂಟ್ ಮಲ್ಪುಲೆ ಕಿನ್ನಿ ಬೋಡುಂಡ ಏರ್ ಕಮೆಂಟ್ ಮಾಡ್ತದೆ ಉಪ್ಪಾರು ಮಕ್ಕಳಿಗೆ ಪೂರ ಕಿನ್ನಿ ಕೊರ್ಪ್ಯಾನ್ ಅತ್ತೆ ಲೂಸಿ ಹ್ಞೂ ನನ್ನ ಬರ್ತ್ಡೇಗೆ ಏಪಲ್ ಅಂಚೇನೆ ವೆಜ್ಜಿ ಕೋರಿಪುರ ದಾಲಜ್ಜಿ ಅಂಡಲ್ಲಿ ಏಪಲ್ ವರ್ಷಲ ನೇಯ್ತಾರೆ ಕೊರ್ಪ ನನ್ನ ಮಕರ ಜ್ಯೋತಿದಲ್ಲ ತಂಚ ನನ್ನ ಮಗನ ಬರ್ತ್ಡೇಗೆ ಮಾತ್ರ ಒಂದು ನಾನ್ ವೆಜ್ ಮಾಡ್ಕೊಂಡು ಆಯನ ದಾಲ ಇಪ್ಪು ಜಪ್ಪಾಗ ಮಗನ ಬರ್ತ್ಡೇಗೆ ಏಪಲ್ ಅಂಚೆ ನಾನು ಅನ್ಪುನು ವೆಜ್ ಆಯ್ತ ನಿನ್ನ ಬರ್ತ್ಡೇಗೆ ದಾದ ಉಂಟು ಅಂಚ ಅಲ್ಲ ಈ ಸಾರಿ ಒಂಜಿ ಅಲ್ಲ ಫ್ರೆಂಡ್ ನಾಕ್ಲಿ ಬರ್ಪೇರು ಅಂಚ ಅದು ಒಂತೆ ಕೋರಿ ಕನಪ್ಪು ಜಿಂದಂಡ ಕೋರಿ ಕನಪ್ಪುಜಿ ಅಪ್ಪ ಅಲ್ಲ ಅಂಚ ನನ್ನ ಅಕ್ಕನ ಮಗಲು ತೂಲೆ ತೂಲೆ ಅಲೆ ಆ ಲೇಪಲ ವೀಡಿಯೋ ಬರ್ಪುಜು ಹಾಯ್ ಅಕ್ಕನ ಮಗಲೆ ಅನ್ನ ಮಸ್ತ್ ಮೋಕೆ ಅಂಕಲ್ಲ ಅಂಚ ಮಲ್ಲ ಮದ್ಮೆಗೆ ಪೂರ ಲೆಪ್ಪೆ ಮಾತೇರಲ್ಲ ಬಲ್ಲೆ ಫ್ರೆಂಡ್ ಏಪಂದು ಗೊತ್ತುಜ್ಜಿ ಫಿಕ್ಸ್ ಆತುಜ್ಜಿ ಅಂಚ ನಮ್ಮ ಬರ್ತಿ ಬರ್ತಿ ದಿಸ್ ಇಸ್ ಲವಳ ಗೇಮಿಂಗ್ ಒಂದು ಏನು ಫ್ರೀ ಫೈರ್ ಇಂಚಿ ಸಾವಿಯ ತಾನೆ ನಮ್ಮ ಬರ್ತ್ಡೇ ಬಂದು ಹಪ್ಪಳ ದಿನದಲ್ಲ ವಿಜಯ್ ತೇರಿಗೆ ಮೆಸೇಜ್ ಮಾಡ್ತೊಂದುಲ್ಲ ವಿಜಯ್ ತೇನ ಮರ್ಮಲೆಗೆ ಮೆಸೇಜ್ ಮಾಡ್ತೊಂದುಲ್ಲೆ ಅವಂಚನೆ ಅನ್ಮುನ್ ಗೊಬ್ಬೊಂದುಲ್ಲೆ ಅಂದ ಹಾಗೆ ಮರ್ಮಲೆ ಮೆಸೇಜ್ ಮಾಡ್ತೊಂದುಲ್ಲೆ ಅನ್ನ ಬಿಡ್ತೆ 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 ಸಂಡೆ ಆತ ಅಂಚ ಕುಲೋ ಒಂದು ಮೆಸೇಜ್ ಮಾಡ್ಕೊ ಆ ಬ್ಯಾಂಕ್ದ ಮ್ಯಾನೇಜರ್ ಆತ ಅಂಚ ಹೋಪುಂಡು ಶೋಕುಡೆ ಇತ್ತದ ಐಟು ಮಾಡ್ಪಾರನಾ ನೇದೆಪ್ಪು ನೀನು ಈರೇರಿಗೆ ಫೋನ್ ಉಂಟು ನೀ ಫೋನ್ ಏರಿಲ್ಲ ಬಗೆಯರ್ನ ರಿಂಗ್ ಆಗ್ನು ಅವು ನಿನ್ನ ಮನೆಯಡು ಆ ಗಣೇಶಯ್ಯ ಚಿಕ್ಕಿ ಹೆಂಗೆ ಲಾಡ್ನಿ ಫೋನ್ ಯಾರನ್ನ ರಿಂಗಾಪು ನಂದು ಹೋಯ್ ಬರ కొంచెం కుంటు పోతుంది పైకి పాడు ಒಂಚೂರು ಬಿರುವಂತು ಗಬ್ಬುದಲ್ಪ ಈ ಉಂಟು ಗೆಂಡ ಸಂಪಿಗೆ ಅದಾ ಬರ್ತೀಯಾ ಅವಾಯ್ ಮಂಗಿ ಇತ್ತದೆ ಬಾಯ್ ಬಾಯ್ ಇದು ಓನಮ್ನಿ ಜಾರು ಬೊಕ್ಕ ಕಿಟ್ಟ ಬಿದ್ದಾಡಿ
ಸರಿ ಸುತ್ತ ಬಡಿಗೆ ಹ್ಯಾಪಿ ಬರ್ಡೇ ಹ್ಯಾಪಿ ಬರ್ಡೇ ಟು ಯು ಜ್ಯೋತಿ, ಹ್ಯಾಪಿ ಬರ್ಡೇ ಟು ಯು. ಗಣೇಶನ ನೆತ್ತಿ ಜನ ಚಿಕ್ಕ ಚಿಕನ್ ಪೋಲೆ ಪಾಪ ನಾನು ಬಲೆ ಅಮ್ಮ ಇದೇನೆ ಬನ್ನಿ ಚಿತ್ತು ಕುಳಿತಾನೆ ಕೇಕ್ ಹೊರದಪ್ಪನೇರು ಇರೇನಾ ಬಗ వీడియో తెచ్చా నీకు కడుపుడు అన్నిటి మంది తల కడుపుడు అన్నాను అవు ఇని పూర ఆవడారు ఎడిటింగ్ ಅತ್ತು ಎಡಿಟಿಂಗ್ ಅವು ಅತ್ತು ಎನ್ನ ಇಟ್ಟು ಬನ್ನಿ ಚಿಕ್ಕಮ್ಮ ಇಲ್ಲೇ ವಿಡಿಯೋ ಬಂತ ಚಿಕ್ಕಮ್ಮ ಚಿಕ್ಕಮ್ಮ ಬಲ ಅಯ್ಯೋ ವರ ಬಾಳೆ ಮಾಪಲೆ ಬಲೆ ಬೇಟೆನಾ ಅನ್ನದ ಒಟ್ಟಿಗೆ ಒಲೆ ಮಾಲುಂಡು ಬಂದು ರಪ್ಪ ಇರ್ತದೆ ಪವನ್ ಪವನ್ ಆತಜ್ಜಿ ಏನು ಮಾಡಲಿ ಇಂಕ ಇಲ್ಲೇ ಕೊಡ್ತು ಮಾಡಿ ಬರ್ಸೋದು ನೀವು ಮಾಡ್ಕೊರ ಕೇಕ್ ಪವನ್ ಪೋ ಪೋ ಈ ಮಲ್ಲರೆ ಈ ಪೋ ಬಾವೆ ಬಾವೆ ಬೈಜಿಂದ ಇಲ್ಲೇ ಕೊಡ್ತೀಯ ಆತ್ಮಲ್ಲದ ಬಾವತ್ತ ಈಗ ಮಲ್ಲ ಕೊರ್ನ್ಯ ಇಲ್ಲೇ ಬೋದು ವಿಡಿಯೋ ಡವರ್ ಕೊಡು ಬಕ್ಕ ಮಲ್ಲ ಪಕ್ಕ ಮಲ್ಲದಿಂದ ಎಸ್ ಹೇಗೆ ಆನಂದ ಮರ್ಬೋದು ಪಂಡ ಇಲ್ಲೇ ಬರೋದು ಸರಿ ಉಂಟು ಹಾಂ ಸ್ವಲ್ಪ ಹೊತ್ತು ನೋಡಿ ಈ ಕಪ್ಪು ಹತ್ತಾರೆ ಓ ಬೋಲ್ದಿತ್ತು ನಾನು ಎಂತ ಕಪ್ಪು ಹತ್ತೀನಿ ಹೆಂಗೆ ಸೂಪರ ಬೋಸ್ ಕೊಡ್ಬೋದು ಆ ತಿನ್ಪುನೇಟ್ ಎಲ್ಲ ಅಂಚನಂತೆ ಇಂಚಿ ತೂಲೆ ಅವರ ನೆಕ್ಲ ತೂಲೆ ಇಡಗಲ ತೂಲೆ ಫೋಟೋಕ್ಕೆ ತೂಯೇರು ನಾ ಲೈನ್ ವಾಲೆ ಮಾತಲ್ಲ ಫೋಟೋ ತೆಪ್ಪರ ಬಾಕಿತ್ತು ನನಗೆ ಫೋಡ್ ಒಂದು ದಿನ ಅಂತ ಅಣ್ಣ ಅಲ್ಲೇರು ಅಣ್ಣ ಚೂರು ನಮ್ಮಲ್ಲೇ ಬೋಲ್ದಂಗೆ ಮಲ್ಲನ್ನೆ ಜ್ಯೋತಿನ ಈ ಹಂಚಿದೆ ಗೋಡೆ ತೂದಿದೆ ಅಂದೆ ಗೋಡೆಂದು ಒಂದುಲ್ಲ ಅವ್ರು ಒಂಜಿ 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 ಉಂಟು ಸಚಿನ್ ಉಂಟು ಪೋ ಸಚಿನ್ ಕುಡೋರ ಕೇಕ್ ಕೊರ್ರ ಸಚಿನ್ ನೈ ಮೇಟ್ ಉಂಟು ಪೋ ಸುಮನ್ನ ಪೋ ಮೂಲೆ ರೋಬೋಟ್ ಓ ಅದೇ ಪೋ ಒಚ್ಚಿ ಒಂಜಿ ಹೊರ ಒಂಜಿ ಪವನ್ ಉಂಟ ಒಂಜಿ ಉಂಟ್ಲೆ ಒಂಜಿ ಓ ಕತೆ ಯಾಕಡೆ ಹೆಂಗೆಲ್ಲ ಕೊರ್ನಿ ಈ ಬರ್ಚಾ ಯಾವರ್ಚಿ ಆ ವಿಡಿಯೋ ತೆಪ್ಪ ಫೋಟೋ ತೆಪ್ಪ ಅನಪ್ಪ ಸಚಿನ್ ಹಿಂದೆ ಪಪ್ಪಡ ಮಕ್ಕ ಒಂದು ಒಂಜಿ ವೆಜ್ಜಿ ಮುಂಚಿ ಫ್ರೈ ಗೋಬಿ ಮಂಚೂರಿ ಕಬಾಬು ಪಾಯಸ ಹಾಯ್ ಫ್ರೆಂಡ್ಸ್ ಬರ್ತ್ಡೇ ಪೂರ ಆಂಡ್ ಬೊಕ್ಕ ಯೂಟ್ಯೂಬ್ ಕಾಸು ಏತು ಬರ್ಪುನೊಂದು ಕೇಂದಿತ್ತೇರು ಕೂಡ ಫೋನ್ ಮಲ್ತ್ಗೇನೊಂದು ಉಲ್ಲೇರು ನಳಿನಿ ಅಕ್ಕ ಏತು ಯೂಟ್ಯೂಬ್ ಕಾಸು ಬರ್ಪುಂಡು ಬಂದು ಸಬ್ಸ್ಕ್ರೈಬ್ ಆಯ್ಸತ್ತು ಗಾಯಿಜಿ ವಾಚ್ ಟೈಮ್ ಲಾವೋಡು ಫುಲ್ಲು 4,000 ವಾಚ್ ಟೈಮ್ ಆವೋಡು ಐದು ಬೊಕ್ಕ ಕಾಸು ಬರ್ಪುನು 3,000 ಆಯ್ಬೆಟ್ಟಿಗೆ ಬರ್ಪುಜಿ ಅಂಚ 4,000 ಕಂಪ್ಲೀಟ್ ಆತುಜಿ ಐದು ಬೊಕ್ಕ ಬತ್ತೀನಿ ಅನ್ನಿಕ್ಲೆಗ್ ಖಂಡಿತವಾದಲು ಪನ್ಪೇನ್ ಬೊಕ್ಕ
ಪ್ರತಿ ಒಂಜಿ ಯಾನ್ ಪಾಡ್ನ ವೀಡಿಯೋನ್ ತೂಲೆ ಫ್ರೆಂಡ್ಸ್ ದಾಯ ಪಂಡನ ಒಂಜಿ ಪಾಪದಾಕ್ಲೆಗ್ ಒಂಜಿ ಹೆಲ್ಪ್ ಮಲ್ಪುನ ಯೂಟ್ಯೂಬ್ ಚಾನಲ್ ಯಾ ಮಲ್ದೆನ ಒಂಜಿ ಚೂರ ಅಂಡಲ್ಲ ಒಂಜಿ ನಮಕ್ ಒಂಜಿ ಒಂಜಿ ಮದ್ಮೆಗ್ ಇಂಚ ಯಾನ್ ಏರೆಗಂಡಲ ರಡ್ಡ್ ಮೂಜಿ ನಲ ಇಂಜನಕ್ ಪೊಂಜೋಕ್ಲೆ ಪೂರ ಒಂತೆ ಬಡವೇರೆಗ್ ಯಾನ್ ಕಾರ್ ಪೂರ ಕೊರ್ಪೆ ಪೆಟ್ರೋಲ್ ಚಾರ್ಜ್ ಪೂರ ಯಾನ್ ದೆತೊಂಜಿ ಅಂಚಾದ್ ಒಂದು ಯಾನ್ ಕಾರ್ ಪೂರ ನಮನ ಕೊರ್ಪ ಅಂಚಾದ್ ಐತ ಪೂರ ಪೆಟ್ರೋಲ್ದ ಪೂರ ಡೆಕೊರೇಷನ್ ಪೂರ ಮಲ್ತಿನ ಕಾಸು ಪೂರ ಯಾನ್ ದೆತೊಂಜಿ ಅಂಚ ನಿಕ್ಲು ಒಂಚೂರು ಹೆಲ್ಪ್ ಮಲ್ತಾರ್ನಂಡ ನಾಲಜ್ಜಿ ಒಂಜಿ ಯಾನ್ ಪಾಡ್ನ ಪ್ರತಿ ಒಂಜಿ ಯೂಟ್ಯೂಬ್ನ ತೂಲೆ ನಿಕ್ಲು ವೀಡಿಯೋನು ಯೂಟ್ಯೂಬುಡು ಯಾನ್ ವೀಡಿಯೋ ಪಾಡ್ನೇನು ಪ್ರತಿ ಒರಿಲ ತೂಲೆ ಯಾನ್ ಈ ಸರಿ ದೀಪಾವಳಿಗ್ ಕೊರೋಡು ಸೀರೆ ಮೀನಿ ಪೊಂಜೋನಕ್ಲೆಗ್ ಅತ್ತಂಡ ಜೋಕ್ಲೆಗ್ ಎಲ್ಲೆಲ್ಲಿ ಅಕಲ್ನ ಕಂಪೆನಿ ವರ್ಕ್ನ ಜೋಕ್ಲೆಗ್ ಡ್ರೆಸ್ ಇಂಜಿನಂಡ್ಲ ದೆತ್ತು ಕೊರೋಡು ನೆನ್ನೊಂದಿತ್ತೆ ಆಂಡ ಎಂಕ್ ಕಾಸು ಬತ್ತಿಜ್ಜಿ ಪಂಡ ವಾಚ್ ಟೈಮ್ ಆತುಜ್ಜಿ ಅಂಚ 4,000 ಗಂಟೆ ಆವೋಡು ಒರಿ ಕಾಲ್ ಗಂಟೆ ತೂಂಡಲ 4 ಜನ ತೂಯೆಡ್ಡ 1 ಗಂಟೆ ಆಪುನು ಅವಂಚ ಅಂಚಾದ್ ಉಪ್ಪುನಾಗ ಒಂತಂಡ್ಲ ಹೆಲ್ಪ್ ಮಲ್ಪಲೆ ನಮಕ್ ನಿಕ್ಲೆಗ್ ದೇವೆರ್ ಆರೋಗ್ಯ ಭಾಗ್ಯ ಐಶ್ವರ್ಯ ಕೊರ್ದು ಕಾಪಾಡಾಡುಂದು ಯಾನ್ ಕೇನೊಂದುಲ್ಲೆ ಬೊಕ್ಕ ಯಾನ್ ಪಾಡ್ನ ಪ್ರತಿ ಒಂಜಿ ಯೂಟ್ಯೂಬ್ ಚಾನಲ್ ಪೋದು ಮಾತೆರ್ಲ ನಮ್ಮ ಫ್ಯಾಮಿಲಿ ನಳಿನಿಂದ ಯಾನ್ ಪಾಡುವೆ ಐಟ್ ಮಾತೆರ್ಲ ಅವು ಚಾನಲ್ನ ತೂಲೆ ತೂಂಡ ನಮಕ್ ನಿಕ್ಲು ಒಂಜಿ ಚೂರ ಅಂಡಲ ಒಂಜಿ ಅರ್ಧ ಗಂಟೆ ಅಂಡಲ ಆ ವೀಡಿಯೋನ ಅತ್ತುಂಡ ಫುಲ್ಲು ತುಯರ್ನಂಡ ಒಂಜಿ ಹೆಲ್ಪ್ ಮಲ್ತಲೆಕ ಆಪುಂಡು ನಮ್ಮ ಪಾಪದಕ್ಲೆ ಇಂಚ ನಮಕ್ ಏರೆಗ್ಲ ಹೆಲ್ಪ್ ಮಲ್ಪರೆ ಆಪುಜ್ಜಿ ಮಾತೆರೆಗ್ಲ ಎತ್ತುನ್ನಜ್ಜಿ ನಮಕ್ ಹೆಲ್ಪ್ ಮಲ್ಪರೆ ಅಂಚಾದ್ ನಿಕುಲು ಪ್ರತಿ ಒಂಜಿ ವೀಡಿಯೋನ ತೂಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಕೂಡ ಮಲ್ಪಲೆ ಬೊಕ ಶೇರ್ ಆಯ್ನಾತ್ ವೀಡಿಯೋನ್ ಶೇರ್ ಮಲ್ಪಲೆ ಫ್ರೆಂಡ್ಸ್ ಬಾಯ್.